ಡಾಕ್ಟರ್ ಇತ್ತೆ ಯಾನೆ ಕಡೆ ಒಂಜಿ ಪಾತೆರೆ ಪಂಡತೆ ಆತ್ಮವಿಶ್ವಾಸ ಪುಟ್ಟವನಂಚಿನ ಭಗವದ್ಗೀತೆ ಒಲ್ಪ ಉಂಡು ಇರ ಭಗವದ್ಗೀತೆನ ಇಡೀ ತೋಣಂದಾಂಡ ಭಾಸ್ಕರಣ್ಯ ಪಂಡ್ಲೆಕ್ಕನೆ ಪ್ರತಿಯೊಂದು ವಿಷಯ ಎಲ್ಲ ಉಂಡು. ಆತ್ಮದ ಬಗ್ಗೆ ಉಂಡು, ಪರಮಾತ್ಮನ ಬಗ್ಗೆ ಉಂಡು, ಕರ್ಮದ ಬಗ್ಗೆ ಉಂಡು, ಜ್ಞಾನದ ಬಗ್ಗೆ ಉಂಡು. ಅದಕ್ಕೆ ಒಂದೊಂದು ಅಧ್ಯಾಯನೇ ಉಂಡು ಇಂಚಿಂಚಿನ ವಿಚಾರಗಳಿಗೆ ಮಾತ ದೇವನ ಭಗವದ್ಗೀತದ ಸುರೂತ ಶ್ಲೋಕನ ತೋಣಂದಾರ್ನ ಧರ್ಮಕ್ಷೇತ್ರೇ ಕುರುಕ್ಷೇತ್ರೇ ಸಮಾವೇತ ಯೂತ್ಸವ ಮಾಮಕ ಪಾಂಡವಾಶ್ಚೈವ ಕಿಮ ಕುರುವತ ಸಂಜಯ ಅಂದು ಪಂಪೆ ಅವು ಧರ್ಮ ವರ್ಮನ ಶಬ್ದಡು ಉತ್ಪತ್ತಿ ಆಗುದು ಧರ್ಮಕ್ಷೇತ್ರವಾಯಿನಂಚಿನ ಕುರುಕ್ಷೇತ್ರಡು ಸಮಾವೇತ ಯೂತ್ಸವ ಮಾಮಕ ಪಾಂಡವಶ್ಚೈವ ಕಿಂ ಕುರುವತಿ ಸಂಜಯ ಅಂದು ಸಂಜಯಕ್ಕೆ ದೇವನ ಧೃತರಾಷ್ಟ್ರ ಕಣ್ಣು ತೋಚಿಸಿ ಸಂಜಯ ದೂರದೃಷ್ಟಿ ದಿವ್ಯ ದೃಷ್ಟಿ ಇತ್ತಿನ ಆಯೆ ಮಹಾಭಾರತದ ಕುರುಕ್ಷೇತ್ರದ ನಡಪುಡು ಪಂಪಿನ ಮೇಗೆ ಪಂಪೆ ಶ್ಲೋಕದ ಅರ್ಥ ಒಂಜಿ ಚೂರು ಬಿಡುದುಕ. ಹಲೋ ನಮಸ್ತೆ. ಅಣ್ಣ ನಮಸ್ತೆ. ಬನ್ಲೆ ಇತ್ತೆ ಫೋನ್ ಕಟ್ಟಾನ ಮನಸ್ಸಿತ್ತನ ಮಾತ್ರ ಮನುಷ್ಯತ್ವ ಬೋಡು ಮನುಷ್ಯ ಅಂದ ಅಂದ ಬಕ್ಕದಾದಿ ಗೊತ್ತಲ್ಲ ಅಣ್ಣ ನನ್ನ ಸಮಸ್ಯೆ ಪೂರ ಇಂಜಿನ ಇನಿ ಕಲಿಯುಗ ನನ್ನ ಹಿರಿಯಕ್ಲ ಸಂಪ್ರದಾಯಕ್ಕೆ ಬತ್ತಿ ಎತ್ತನು ಅಂದ ಇತ್ತೆ ಆಜಿ ತಿಂಗಳು ಬರ್ಸ ಆಜಿ ತಿಂಗಳು ದೊಂಬು ಅಂದ ಇನಿಕ್ ಭಗವದ್ಗೀತೆದ ಒಂದು ನಂಗೆ ಮುಟ್ಟು ಜಾಂದತೆ ಇಜ್ಜಿ ನನ್ನ ಇತ್ತೆ ಹೋಗ್ಬರ್ತದೆ ವಾಟ್ಸಪ್ ಮೊಬೈಲ್ ಯಾವು ಬೇತೆ ಓಲೈಚಿ ನನ್ನ ಮಸ್ತ್ ಭಂಗ ಬನ್ನ ನನ್ನ ಬೇಡು ನಂಚಿನ ಪರಿಸ್ಥಿತಿ ಬರ ಅಣ್ಣ ಯಾನ್ ಪನ್ಪಿನಿ ಅಣ್ಣ ಆ ಇಂಚಿತ್ತಿನ ಪರಿಸ್ಥಿತಿಗೆ ನಂಗೆ ಪರಿಹಾರ ಭಗವದ್ಗೀತೆನೆ ಎಂದು ತೋಜಿ ಒಂದುಂಡು. ಭಗವದ್ಗೀತೆ ಎಂಗ್ಲಿಲ್ಲ ನಮ್ಮ ಇಲ್ಲಾಡಿ ನಮ್ಮ ಭಗವದ್ಗೀತೆ ಹನುಮಾನ್ ಚಾಲಿಸ್ಲುಂಡು ಅಣ್ಣ ಅಂದಂದು ನಮ್ಮ ಮೊಬೈಲ್ ನಂತೆ ಬದುಕದಿದು ಭಗವದ್ಗೀತೆ ದಿನಕ್ಕೂ ಒಂಜಿ ಶ್ಲೋಕ ಓದುನು ಅಂಡ ನಿಜವಾಯಿನ ಒಂಜಿ ನಮ್ಮ ಮನಸ್ಸದ ಕಲ್ಮಶೋಗು ಒಂಜಿ ಸಾಕ್ಷಾತ್ಕಾರ ತಿಕ್ಕುಡು ಮಾತ ಸಮಸ್ಯೆಗಳ ಪರಿಹಾರ ತಿಕ್ಕುಡು ಒಂದು ತೋಜುಡು. ಅತ್ತ ದುಂಬಪುರ ಶಾಲೆ ನಮ್ಮ ಕನ್ನಡ ಶಾಲೆ ಕಲ್ತೊಂದು ಗಣಿತ ಶಾಸ್ತ್ರ ವಿಜ್ಞಾನ ಶಾಸ್ತ್ರ ಪ್ರತಿಯೊಂದು ತೆರಿಪವನ್ನ ಅವು ನಮ್ಮ ಅವೇನು ಒಂದು ಮಲ್ಪುನ ಹಿಡಿದು ದುಂಬು ನಮ್ಮ ಇಲ್ಲಡೊಂಜಿ ಭಗವದ್ಗೀತೆ ದಿವು ಒಂದು ಐತ ದಿನಕ್ಕೊಂಜಿ 4 ಶ್ಲೋಕ ಜೋಕುಲೆಗೆ ಕಲ್ಪಾಯ ಅನ್ನ ಅತ್ರ ನಮ್ಮ ಓದಿ ಅನ್ನ ಡೈಲಿ ಉಂಡಣ್ಣ ಓ ನಮ್ಮೆಲ್ಲ ಡೈಲಿ ಅವೇ ಮಾತೆರೆಲ್ಲ ನಮ್ಮ ಪನೋಡು ಭಗವದ್ಗೀತೆ ಹಿಡಿದು ಪರಿಹಾರ ತಿಕ್ಕುಡು ಒಂದು ತತ್ವಬೋಧ ಗೊತ್ತಲ್ಲೇ ನಮ್ಮ ಯಾಪ ಕೊರೋನಾ ಬತ್ತು 1920 ಅವಾಗ ನಮ್ಮ ಪೂರ್ವತ ಸಾಧಿ ತತ್ವದ ಬೋಧ ಆತನು ತೂಕ ಭಗವದ್ಗೀತೆ ಪರಿಹಾರ ತಿಕ್ಕರೆ ಓ ಸೊಲ್ಮೇಲಿರೆಗೆ ಇತ್ತೆ ಸುರೂತ ಶ್ಲೋಕ ಇಟ್ಟು ಭಗವದ್ಗೀತೆ 700 ಶ್ಲೋಕ ಉಂಡು 12 ಅಧ್ಯಾಯ ಉಂಡು. ಆ 700ನೇ ಶ್ಲೋಕ ಉಂಡು ಅವು ಎತ್ರ ಯೋಗೇಶ್ವರೋ ಕೃಷ್ಣ ಎತ್ರ ಪಾರ್ಥೋ ಧನುರ್ಧರ ತತ್ತ ಶ್ರೀ ವಿಜಯೋಭೂತಿ ಧ್ರುವ ನೀತಿರ್ಮತಿರ್ಮಮ ಕಡೆ ಸುರೂತ ಧರ್ಮಡು ಶುರುವಾಂಡ ಕಡೆ ಮಮ ವನ್ಮನ ಶಬ್ದಡು ಶುರುವಾಂಡ ಉದೇನು ಮಮ ಧರ್ಮ ಒಂದು ಎನ್ನ ಧರ್ಮ ಪಂದ್ ಒಂಜಿ ಸಂದೇಶನು ಜಗತ್ತಿಗೆ ಕೊರ್ತಿನವು ಭಗವದ್ಗೀತೆ ಅಂಚಾದ ಪುನಃ ಎಕಡೆ ಒಂಜಿ ವಿಚಾರ ಪಂಡರ ಆತ್ಮದ ಬಗ್ಗೆ ನಮ್ಮ ಆತ್ಮನು ಉದ್ಧರೇತ್ ಆತ್ಮಾನಂ ನಾತ್ಮಾನಂ ರಸಾದಯೇತ್ ಆತ್ಮೈವ ಆತ್ಮನ ಬಂಧು ಆತ್ಮೈವ ರಿಪುರಾತ್ಮನಃ ನಮ್ಮ ಆತ್ಮನು ಉದ್ಧಾರ ಮಾಡ್ತಿದ್ದೀರ ನಮ್ಮ ಐಕ್ಯ ಬೋಡಾಪಿ ಲೆಕ್ಕ ನಡತೊಂದು ಪೋಜಿಂದ ಅಡ್ಡ ಅವೇ ನಂಗೆ ಶತ್ರು ಆಪುಡು ರಿಪುರಾತ್ಮನಃ ಅಂಚ ಎಕಡೊಂದು 6 ಪಾತ್ರೆ ಪಂಡೇರ ಒಂದು ಗೋಲಿದ ಮರತ ಲೆಕ್ಕ ಮಾತ ವಿಚಾರಲ ಉಂಡು ಪನ್ಪುನಕ್ಕೆ ಆ ವಿಚಾರಲ ಅಲ್ಪ ಬರ್ಪುಂಡು ಒಂಜಿ ತುದೆ ಬರಿಟ್ಟು ಇತ್ತಿನಂಚಿನ ಒಂಜಿ ಗೋಲಿದ ಮರ ಐತ ಪ್ರತಿಫಲನನು ತೂಣುಂದಂಡ ಮರ ನೀರಿಡೆಂಚ ಅಡಿಮೇಲ ತೂಜು ಬದುಕದ ಬೊಕ್ಕೊಂಜಿ ಭಾಗನು ಪನ್ಪುಡವು ಅವೆಲ್ಲ ಇಟ್ಟು ಪನ್ಪೇರು ಊರ್ಧ ಮೂಲಂ ಮದಶಾಕಂ ಅಶ್ವತ್ಥಂ ಪ್ರಾಹುರವ್ಯಂ ಛಂದಾಂಸೆ ಪರಿಣಾನೆ ಅಸ್ತಂ ವೇದ ಸವೇದವಿದ್ದ ನಮ್ಮ ಹಿರೇಡ್ದು ಪೋದು ಬೇರುದಡೆಗೆ ಮಿತ್ತು ಪೋಡಿಯ ಆತತ್ ಹಿರೇಡ್ದು ಪಿದಾಡು ಊರ್ಧ ಮೂಲಂ ಊರ್ಧ ಮೂಲಂ ಮದಶಾಕಂ ಪ್ರಾಹುರವ್ಯಂ ಛಂದಾಂಸಿ ಯಸ್ಯ ಪರಿಣಾನೆ ಅಸ್ತಂ ವೇದ ಸವೇದ
ಅಂಚ ನಮ್ಮ ಒಂಜಿ ಶಾಸ್ತ್ರನು ದೇವರನ ತಾದಿನ ತೋಡುಂದಾಂಡ ಮಾತ ಒಂಜಿ ಮಾತ ಇತ್ತೆ ಭಗವದ್ಗೀತೆದಂಚಿನ ಮಾತ ಗ್ರಂಥಲೇನ ಅಧ್ಯಯನ ಮಲ್ತದ ತೆರಿ ಒಂದು ಪೋಂಡ ಕಡೇತ ಜ್ಞಾನದ ಕಡೇಕ್ ದಿಕ್ಕನಂಚಿನ ಅವು ಭಗವಂತನ ಸಾಕ್ಷಾತ್ಕಾರ ತುಲೆ ವಿವೇಕಾನಂದೇರು ಆನಿ ಅಮೇರಿಕದ ಚಿಕಾಗೋ ಪೋತಿನಂಚಿನ ಪೊರ್ತುಡು ಆ ಮಾತ ವಿದ್ವಾಂಸರು ಬೆತೆ ಬೇತೆ ಉಂದಿರ್ತ ಧರ್ಮದ ಮೊಕಲು ಪ್ರತಿನಿಧಿಲು ಬತ್ತಿನಂಚಿನ ಆ ಪೊರ್ತುಡು ಒಂಜಿ ಮಲ್ಲ ಗ್ರಂಥಾಲಯ ಉಪೋದು ತೂನಾಗ ಅಲ್ಪ ಮಾತ ದೇಶದ ಧರ್ಮ ಗ್ರಂಥಲೆಂದೀತನಿಗೆ ಐಕೆ ಅಕಲು ಒಂಜಿ ರೀತಿ ಮೇರೆಗೆ ತಮಾಷೆದ ಲೆಕ್ಕ ಪಂಡೇರು ತುಲೆ ಉಂದಿ ಅಂಕಲ್ನ ಧರ್ಮಗ್ರಂಥ ಒಂದು ಮಲ್ಲ ಮಲ್ಲ ಧರ್ಮದ ಗ್ರಂಥಗಳು ಉಂಡು ತುಲೆ ನಿಕಲ್ನ ಭಾರತದ ಭಗವದ್ಗೀತೆ ಎಲ್ಯ ಅವು ಅಡೀಟುಂಡು ಒಂದು ಐಕ್ ವಿವೇಕಾನಂದರು ಒಂಜಿ ಪಾತೆರೆ ಪಂಡೇರಿಗೆ ಆತೆತ್ತ ದುನ್ನೋನು ತಡೆತೊನ್ನಂಚಿನ ಸಾಮರ್ಥ್ಯ ಆ ಈತಿಯಲ್ಲಿ ಎಂಕಲ್ನ ಭಗವದ್ಗೀತೆಗೆ ಉಂಡು ಬನ್ನಾಗ ಆಯ್ತ ಉಲಾಯ್ಡಾತ ಶಕ್ತಿ ಉಂಡು ಒಂದು ಪಂಡೇರಿಗೆ ಅಂಚ ಅವೇನು ನಮ್ಮ ತುಯ್ಯ ಅಂದಾಂಡ ಇನಿಕ್ ಭಾರತದ ಒಂಜಿ ಶಕ್ತಿ ಈ ಜಗತ್ತಿಡು ಒಂಜಿ ರೀತಿಡು ಅವು ನಮ್ಮ ಜನಪದ ರೀತಿಡಾದುಪ್ಪು ಕೃಷಿತ್ತ ಮೂಲೋಡಾದುಪ್ಪು ಆಯುರ್ವೇದ ಪದ್ಧತಿಡಾದುಪ್ಪು ಅತ್ತಡ ಬೆತೆ ಬೇತೆ ರೀತಿದ ಇನಿತ್ತ ನಮ್ಮ ವೈಜ್ಞಾನಿಕ ಪದ್ಧತಿಲೆಡೆ ಆದುಪ್ಪು ಇಡೀ ಜಗತ್ತಿಗೆ ಒಂಜಿ ದೃಷ್ಟಿ ಜಗತ್ತದ ದೃಷ್ಟಿ ನಂಕ ಬೂರು ನಂಚ ಜಗತ್ತಿಗೆ ಒಂಜಿ ಉತ್ತರ ಕೊರ್ಪಿನಂಚಿನ ಒಂಜಿ ಶಕ್ತಿ ಮಾತಾ ರೀತಿಡ್ಲ ಭಾರತಗೂ ಬೈದು ನಿನ್ನಾಂಡ ಆ ಭಾರತದ ಆ ಭಗವದ್ಗೀತೆದ ತತ್ವದ ಸಿದ್ಧಾಂತದ ಸಂದೇಶದ ಉಲಾಯ್ದ ಗುಟ್ಟು ಒಂದೇ ತೋಜುಂಡು ವಿವೇಕಾನಂದರಿಡ ಬೊಕ್ಕೊಂಜಿ ಪ್ರಶ್ನೆಗೆ ಎಂಡೇರಿಗೆ ಈತ ಮಲ್ಲ ಧರ್ಮಗ್ರಂಥ ನಿಕಲ್ಲ ಇಂಚಿನ ರಾಮಾಯಣ ಮಹಾಭಾರತ 18 ಪುರಾಣ ಈತ ಮಾತ ಬೋಡ ಅಂದಕ್ಕೆ ಎನ್ನೆಕ್ ವಿವೇಕಾನಂದೇರ್ ಪಂಡೇರ್ಗೆ ಐನ್ ಸೆನ್ಸ್ ಜಾಗಿತ್ತಿನ ಏನ ರೆಕಾರ್ಡ್ ಕಿಸೆಟ್ ದಿಯೋನಲ್ಲಿ ಐಕ್ ಮಲ್ಲ ಕಬಟ್ ಬುರ್ಚಿ ಎಂಕಲ್ಲ ಇತಿಹಾಸ ಮಸ್ತ್ ಇತಿಹಾಸ ಇತ್ತಿನಂಚಿನ ಆ ಪರಂಪರೆಗೆ ಆ ರೆಕಾರ್ಡ್ ಜೋಡು ಮಲ್ಲ ಕಬಾಟು ಬೋಡು ಅಂಚ ಮಲ್ಲ ಧರ್ಮಗ್ರಂಥ ಅಂದೆ ಅಂಚ ಹಲೋ ಹಲೋ ಪಲ್ಲೆಣ್ಣ ಹರಿಯಣ್ಣ ಕೋಟೆಗಾರರು ಪನ್ಲೆ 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 ಹರಿಶ್ಚಂದ್ರ ನಮಸ್ಕಾರ ಹರೀಶಣ್ಣ ನಮಸ್ತೆ ನಮಸ್ತೆ ಪನ್ಲೆ ಭಗವದ್ಗೀತೆ ಕಂಠಪಾಠ ಮಾಡಿ ಎಂದು ಪಂಡದು ಜೋಕ್ಲೆಡೆ ಪಂಡದು ನಮಸ್ತೆ ಅಕಲೆ ಬರೇಪ ಒಂದೆ ಕೈಟ್ ಅಕ್ಷರ ಬರೇಪ ಒಂದೆ ಒರಿನನೆ ಮಲ್ಲ ತಪ್ಪು ಯಾಪತ್ತೊಂದು ಮೊಬೈಲ್ ತೂದೆ ಪುಸ್ತಕ ತೂದೆ ಕಂಠಪಾಠ ಮಾಡಿ ಬಂದ್ಕೊಂಡನಿ ನಮ್ಮ ಜನಕ್ಕೆಡ ಇದ್ದಂದೆ ಅವರ ಬರೆಂಡಾಡಿ ಇದೆ ಎಂತ ಜನಕ್ಕೆ ಬೋಧಿಸ್ತಾರು ಅವರ ಬರೆಯನ್ನಾಡ ಅವು ಏತು ಸರ್ತಿ ಜನಕ್ಕೆ ಮನನ ತಟ್ಟು ಒಂದು ಒಂತಾರತ್ತೆ ಅಂಚೆನ ಆಯ್ಕೆ ಅಂದ್ರೆ ಒಂದು ತೋಜನೆ ಖಂಡಿತ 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 ಭಗವದ್ಗೀತೆ ಕಂಠಪಾಠಗೂ ಮಲ್ಪೋಲಿ ಕಂಠಪಾಠಗೆ ಇತ್ತಿನಾತ್ ಅದು ಬಾಯ್ಪಾಠ ಮಲ್ಪರಿಗೆ ಇತ್ತಿನಾತ್ ಖಾಲಿ ಜ್ಞಾನ ಇತ್ತನ ಯಾವು ಅನುಷ್ಠಾನ ಗೊತ್ತಿನ ಇತ್ತೆ ಬಡ ಅಂಡ ಉನೋಡು ಪಂಪಿನ ಜ್ಞಾನ ಉಂಟು ನಂಗೆ ಅತೆ ಆ ಜ್ಞಾನ ಬತ್ತಿನ ಬಲೆ ಬಡ ಹೋಗ್ಬೇಡ ಬಡ ಹೋಗ್ಬಿಡಿ ಅಟಿಲ್ ಮಲ್ಪೋಡು ಅನಸ್ ಮಲ್ಪೋಡು ಇತ್ತ ಡಾಕ್ಟರ್ ನಡಿಪೋಯಿ ಡಾಕ್ಟರ್ಗಳು ಭಾರಿ ವೀಕ್ನೆಸ್ ಉಳ್ಳ ಮಾರೆ ಅವಂತ ಈ ಡ್ರಾನಿಕ್ ಗೆತವನು ಚವನಪ್ರಾಸ ಗೆತವನು ಒಂದು ಬಂದ್ಪೇರು ಅದಕ್ಕೆ ಅವ್ರಿಗೆ ಬಂದ್ಪೇರು ಚವನಪ್ರಾಸ ಗೆತವನು ಬರ್ತಿ ಡಾಕ್ಟ್ರೆ ಚವನಪ್ರಾಸ ಅಂತ ಜಪ ಮಲ್ಪಗ ಯಾನು 1000 ಸರಿ ಬರಪ್ಪೆ ಇಂಕ ಶಕ್ತಿ ಬರ್ಪೂಜ ಅಂದು ಬರಂಡ ಪೂಜೆ ನಮ್ಮ ಅನುಭವಕ್ಕೂ ಬರೋಡು ಅಂಚೆನೆ ಭಗವದ್ಗೀತೆ ಇತ್ತ ಒವ್ವೇ ಶಾಸ್ತ್ರಲ್ಲ ನಮ್ಮ ಅನುಷ್ಠಾನ ಗೊತ್ತಿನ ವಿನಃ ಕಂಠಪಾಠ ಮತ್ತು ಪ್ರಯೋಜನ ಅಜ್ಜಿ ಅಥವಾ ಈತ ಜ್ಞಾನ ಇತ್ತನಲ್ಲ ಯಾವಜ್ಜಿ ಅವು ನಮ್ಮ ಅನುಭವಕ್ಕೂ ಬರೋಡು DBG ಬಂತೇರು ಮನ ಬಿಟ್ಟ ಮತಿ ಹೆಳವ ಮತಿ ಬಿಟ್ಟ ಮನ ಕುರುಡು ಈ ಮತಿಲ ಮನಸ್ಸೆಲ್ಲ ಒಟ್ಟುಗುತ್ತಿನಂಚ ಕರ್ಮಲ ಜ್ಞಾನಲ ಒಟ್ಟುಗುಪ್ಪನ ಉಪ್ಪಡಾಯನ ಇತ್ತನ ಮಾತ್ರ ಈಗ ಚಾಲನ ಕರ್ಮ ಸಿದ್ಧಾಂತದ ಒಂಜಿ ತತ್ವ ಭಗವದ್ಗೀತೆ ಇಂಚುಂಡು ಸರ್ ಜೀವನ ದರ್ಶನಗೂ ಒಂಜಿ ಕರ್ಮ ಸಿದ್ಧಾಂತ ಅಂದ್ರೆ ನಮ್ಮ ಒಂಜಿ ಪನ್ಪೇರು ಅಂದ ಕರ್ಮನ ನಮ್ಮ ಎಲ್ಲೇ ಒಂಜಿ ದೇವರನ ಸಾಕ್ಷಾತ್ಕಾರ ಶರಣಾಗತಿಯಿಂದ ಒಂಜಿ ಭಗವದ್ಗೀತೆ ಒಂಜಿ ಪಾತ್ರ ಉಂಟು ಅವು ಎಂಚ ಬಂದಾಗ ಒಂಜಿ ದಿನ ಕೃಷ್ಣಡ ಸುಭದ್ರೆ ಅಂದ್ರೆ ಇರ ದ್ರೌಪದಿಗೆ ಮದ ಸೀರೆಗೀರೆ ಕೊರಿಯಾರ ಎಂಕಳಿಗೆ ಇದೆಲ್ಲ ಕೊರ್ತಿದ್ದಾರೆ ಅಪ್ಪಗಂಡ ಕೃಷ್ಣ ಮಣ್ಪೆ ತುಲ ಯಾನೊಂದು ಪೂಕೊಯ್ಯಾರ ಪೋನಾಗ ಇಂಕೊಂಚು ಮುಳ್ಳುಕಂತದ್ದು ಎನ್ನ ಕೈಟ್ ನೆತ್ತೆರು ಬರ್ತದೆ ನೆತ್ತೆರು ಬಂದಾಗ ನಿಂಕುಲೇ ಇನ್ನು ಮಲ್ತಾರೆ ಪರಕುಂಟು ನಾಟ್ರೆ ಪೋಯಾರ
ಆಲು ತನ್ನ ಹೊಸ ಸೀರೆದ ಅರುಣ್ ಪರ್ತದ ನಿನ್ನ ಕೈಗೆ ಕಟ್ಟದು ಅಲ್ಲ ಸೀರೆ ಬರೆದು ಅಂದ್ ಆಲ್ನ ಹೊಸ ಸೀರೆನ ಪರ್ತದ ಎನ್ನ ಕೈಗೆ ಕಟ್ಟದು ನೆತ್ತೆರನ್ನು ಕಟ್ಟಾಯ ಆ ಇಂಕೊಂಜಿ ಋಣ ಉಂಡು ಆ ಋಣನು ತೀರುವ ಸಾರಿಗೋಸ್ಕರ ಅಲ್ಲಿಗೆ ಸೀರೆ ಕೊರಿಯ ಅದ ದ್ರೌಪದಿ ಬನ್ಪರ ಅಂದಣ್ಣ ಪೂರ ಸೀರೆ ವೈಪುನಗ ಈ ಕೊರ್ಜ ಸುರುಟ್ಟೆ ಕೊರಲಿತ್ತು ನಿಕ್ಕೆ ಅಪ್ಪ ಕೃಷ್ಣ ಪನ್ಪೆ ತುಲ ಈ ರಡ್ಡು ಕೈಟು ಪತ್ತೊಂದು ಪಿರ ವೈತೊಂದು ಇತ್ತ ಅಂಚಾದ ಹೆಂಗೆ ನಿನ್ನಲ್ಲೊಂದು ಪುರುಷ ಪ್ರಯತ್ನ ಅಂದುಂಡು ಕರ್ಮ ಪನ್ಪುಣವು ಈ ಪುರುಷ ಪ್ರಯತ್ನ ಉಂಡು ಅವೇನು ತೂಲಾಯಿ ಸಾಧಿಸಾದು ಕಡೇಕ್ ನಿನ್ನಾಡ್ದ ಆಪೂಜಿ ಬಂದಾಗ ರಡ್ಡು ಕೈಯೆಲ್ಲ ತೆರ್ತತುಲ ಅಪ್ಪಗೆ ಏನ್ ಕೊಡ್ತು ಜನ ನಿಕ್ಕೆ ಸೀರೆ ಅಕೇರಿಗೆ ರಡ್ಡು ಕೈನ ತೆರ್ತದಾ ಕೃಷ್ಣ ಅಂತ ಬನ್ನಿ ಅದಾಗ ಆಯ ಪನ್ಪೆ ಈ ಪೂರ್ತಿ ಶರಣ ಅಲ್ಲ ದೇವರಿಗೆ ನಮ್ಮ ಕೆಲವು ಸಾರಿ ಅರ್ಧಂಬರ್ಧ ಇತ್ತ ದೇವಸ್ಥಾನಕ್ಕೆ ಸುತ್ತು ಬರ್ಪಣೆ ಅಥವಾ ಪರಕೆ ಬರ್ಪಣೆ ಪನ್ಪೆ ಸರ್ವಸಂಗ ಪರಿತ್ಯಜ್ಯಂ ಮಾಮೇಕಂ ಶರಣಂ ವ್ರಜೆ ಸರ್ವ ಪಾಪೇಭ್ಯೋ ಮೋಕ್ಷಯಿಷ್ಯಾಮಿ ಮಾ ಶುಚ ಅಂತ ಈ ಏನು ಪಡ್ಲ ಏನುಲ್ಲ ಒಂದು ಭಗವಂತನ ನಿರ್ದೇಶನ ಅಂಚ ಉಂಡು ನಮ್ಮ ದೇವಸ್ಥಾನ ಸುತ್ತುವರ್ಪ ಪೊರ್ಲು ಅಂಗಿ ಕುಂಟು ಪಾಡುಂಡ ಕುಂಟು ಅಲ್ಲ ಅಡ್ಡಪೂರ್ಲ ಕುಂಟು ಕುರ್ಯಾಪುಣಂದು ಅಡೆಗೆ ಇಂಚ ಬಗ್ಗದು ಬರ್ಪ ಅವೇ ಈ ರೀತಿ ಸರ್ವಜ್ಞ ಚಿತ್ತವಿಲ್ಲದೆ ಗುಡಿಯ ಸುತ್ತಿದೆ ಎತ್ತು ಗಾಣವ ಸುತ್ತಿದಂತೆ ಸರ್ವಜ್ಞ ಬೋರಿ ಗಾಣ ಸುತ್ತಿಲ್ಲ ಕರ್ಮಜ್ಞಾನ ಶ್ರೀಕೃಷ್ಣ ಪಂಪಿನ ಕೊಂಜಿ ಎಡ್ಡೆ ಒಂಜಿ ಕತೆ ಉಂಟು ಒರಿ ಕಣ್ಣು ತೋಜನ್ನೆ ಒರಿ ಕಾರ್ ದಾಂತಿನಾಯಿ ಒಟ್ಟು ಒಂಜಿಗ ರೆಟ್ಟು ಪಾತೆರೊಂದು ಉಲ್ಲೇರು ಆತ್ ಪೊರ್ತುಗೋಲು ತೂಬೂರ್ನಾಗ ಈ ಕಣ್ಣು ತೋಜಿನೇ ಪನ್ಪೆ ಅಲಮಾರ ತೂಬೂರುಂಡು ಇತ್ತ ಒಂತ ಕೊಡ್ತಾ ನಮ್ಮ ಪುರ ಪೊತ್ತುದು ಪೋಪ ಎಂಕ ನಡಪರ ಅಪ್ಜಿ ಅಂಚ ಅದು ನಮ್ಮ ದಾದ ಮಲ್ಪುನು ಒಂದು ಪನ್ನಾಗ ಈ ಕಣ್ಣು ತೋಜಿನೇ ಪನ್ಪೆ ನಿಕ್ಕ ಕಾರು ಸಮಾಂಡತ್ತ ನಿನ್ನ ಬುಗ್ಗೆಲ್ದಲ್ಲ ನಿತ್ತು ಕುಲ್ಲವು ಯಾನ್ ನಿಕ್ಕ ತಾದಿ ಪನ್ಪೆ ನಾವು ಈ ಮೆಲ್ಲ ಮೆಲ್ಲ ಪೋಲ ನಿಕ್ಕ ವಾ ತಾದಿಟ್ಟು ಪೋಡು ಅಂದ್ರೆ ಯಾನ್ ಪನ್ಪೇನ್ ಅಂಚ ಕಾರು ಪನ್ನಿನಾಯಲ್ಲ ಕಣ್ಣು ಪನ್ನಾಯಲ್ಲ ಒಟ್ಟಾದ ಆ ಆಪತ್ತು ಎಂಚ ಬರ್ಪೇರ ಅವೇ ರೀತಿ ಕರ್ಮಲ ಜ್ಞಾನಲ ಕರ್ಮ ಬಿಡ್ದು ಜ್ಞಾನ ಅಜ್ಜಿ ಜ್ಞಾನ ಬಿಡ್ದು ಕರ್ಮವಿಲ್ಲದೆ ಜ್ಞಾನವೆಲ್ಲಿ ಅಂಚ ಅವೇ ಡಿ.ವಿ.ಜಿ ಬಂತೀನಿ ಮನ ಬಿಟ್ಟ ಮತಿ ಕುರು ಹೇಳವಾನ್ ಐಕ ಕಾರಿಜ್ಜಿ ಚಲನೆ ಅಜ್ಜಿ ಐಕ ಚಲನ ಬರಡುಂದಾಂಡ ಮನವೆಂಬ ಚರಣದ ಬಲವು ಅವೇನೇ ಬಂತೀನಿ ಹೇಳವನ ಹೆಗಲ ಮೇಲೆ ಕೂಡ ಕೂತಿದ್ದಾವೆ ಅವೇನೇ ಬಲ್ಲಿ ಮಂಕುತಿಮ್ಮನ ಕಗ್ಗ ಕನ್ನಡದ ಭಗವದ್ಗೀತೆ ಅಂಚ ಆ ಜ್ಞಾನ ಕರ್ಮನು ಕೃಷ್ಣೆ ಒತ್ತುದು ಬಂತೆ ಬಾರಿ ಪೊರ್ಲು ಇತ್ತೆ ಇಂಕ್ ಬಾರಿ ಒಂಜಿ ಆಶ್ಚರ್ಯ ಪಿಂದ ಅದಕ್ಕೆಂಡ ಎತ್ತೋ 1000 ವರ್ಷದ ಪಿರವು ಬರೆತಿನಂಚಿನ ಆ ಒಂಜಿ ಭಗವದ್ಗೀತೆ ಪಂತಿನಂಚಿನ ಆ ಭಗವದ್ಗೀತೆ ಇನಿತ್ತ ನಮ್ಮ ಬದುಕುಗಳ ಒಂಜಿ ಅವು ಪ್ರಯೋಜನ ಆಪುಡು ಅತ್ತದ ಇನಿತ್ತ ಬದುಕೆ ಐತ ಉಲಾಯಿ ಉಂಡು ಒಂದು ಪನ್ನಾಗ ಆ ಒಂಜಿ ಕೃಷ್ಣ ದೇವರೇನ ಆನಿದ ಅಂದ ಆ ಒಂಜಿ ಲೋಕಜ್ಞಾನ ಎಂಚಿನ ಉಪ್ಪೊಡುತುಲೆ ಇತ್ತೆ ಧರ್ಮವಾಪನಿಷತ್ ಮಾತರೆಗಳ ಓದರೆಗೆ ಆಪುಜಿ ಅವೇನ ಜೀರ್ಣ ಮಲ್ಪರೆಗಳ ಆಪುಜಿ ಪನ್ಪುಣ ಒಂಜಿ ಮನಸ್ಸಿನ ದೀವೊಂದು ವ್ಯಾಸರೇನ ಮಲ್ತೇರು ಬಂದಾಗ ಮಾತ ಉಪನಿಷತ್ ಈಶೋಪನಿಷತ್ ಕೇನೋಪನಿಷತ್ ತೈತ್ರಿಯೋಪನಿಷತ್ ಒಂದೆತ್ತ ಮಾತ ಎಡ್ಡೆಡ್ಡೆತ್ತಿನಂಚಿನ ವಿಚಾರಗಳನ್ನು ಎತ್ತದ ಅವೇನು ಭಗವದ್ಗೀತೆಯನ್ನು ಬರೆಯರು ಪನ್ಪುಣ ಅವು ಸರ್ವೋಪನಿಷದೋ ಗಾವೋ ದೌಗ್ಧ ಗೋಪಾನಂದ ಪಾರ್ಥವತ್ಸ ಸುಧೀರ್ಭಕ್ತೋ ದುಗ್ಧಂ ಗೀತಾಮೃತಂ ಮಹತ್ ಪಣ್ಲೆಕ್ಕನೆ ಮಾತ ಉಪನಿಷತ್ತ ಸಾರನು ಒಟ್ಟು ಮಲ್ತದ ಈ ಭಗವದ್ಗೀತೆ ಮನ್ಪುಣೇನ ಬರೆದು ಕೃಷ್ಣಗೆ ಅರ್ಪಣೆ ಮಲ್ತೇರು ಅವೇನು ಕೃಷ್ಣನ ಬಾಯಿಡು ಪಣ್ದು ಅರ್ಜುನ ಅಲ್ಪತೂಲೆ ಅರ್ಜುನ ಮನ್ಪುಣ ಕಂಜಿನ ಬಿಡ್ದು ಕೃಷ್ಣ ಮನ್ಪುಣ ಗೋವಳೆ ಪೇರನ್ನು ಬರಿಪೇನ ಒಂದೆಟ್ಟು ನಂಗೆ ಗೊತ್ತಮ್ಮ ಈ ಇಡೀ ಮಹಾಭಾರತನು ಒಂಜೊಂಜಿ ನಾಲ್ನಾಲೆ ಸಾಲಿಡು ಪಂತಿನ ಉಂಡು ಅಲ್ಪ ಭೀಷ್ಮ ದ್ರೋಣ ತಟ ಜಯದ್ರಥ ಜಲ ಗಾಂಧಾರ ನಿಲೋತ್ಪಲ ಶಲ್ಯೇ ಗ್ರಾಹವತಿ ಕೃಪೇಣ ಮಹಾನಿ
ಅಶ್ವತ್ಥಾಮಿ ವಿಕರ್ಣ ಘೋರಮಕರ ದುರ್ಯೋಧನಾವರ್ತಿನಿ ಸ್ತೋತಿನ ಕಲು ಪಾಂಡವ ಎರಡನದಿ ಕೈವರ್ತಕ ಕೇಶವ ಇರ ಒಂದು ಭಜನೆ ಉಂಟು ಅಂಬೀಗನ ನಿನ್ನ ನಂಬಿದೆ ಅಂಚಿನ ರಣನದಿನ ಪಾಂಡವರನ್ನು ಒಂದು ಓಡರು ಕುಲ್ಲಾದ ಕೃಷ್ಣ ಈ ಅಲ್ಪ ಭೀಷ್ಮ ದ್ರೋಣವನ್ ಪುಣಾನೆ ಐತ ರೆಡ್ ಮರ್ಗಿಲವು ರೆಡ್ ಕರೆ ಐಟ್ ಇತ್ತಿನೇನು ಆಕಲ್ ಕೊನೋದು ಇಂಚ ಬುಡುಪೇನ ಅಂಚನ ಆ ಸಂದಿಗ್ಧ ಸಮಸ್ಯೆನೇನು ಪೂರ ಪರಿಹಾರ ಮಲ್ಪನಂಚಿನ ಒಂದು ಇಡೀ ವಿಚಾರಗಳನ್ನು ಈ ಗೀತೆದ ಉಲಾಡಿ ಪಾಡಿದೆ ತುಂಬಿದ ಹರಿಗೋಲಂಬಿಗ ಅಂತ ಬಂತೆ ಇದು ಕೃಷ್ಣೆ ಅರ್ಜುನಗೆ ಬೋಧನೆ ಮಲ್ದಿನಂಚಿನ ಗೀತೆ ಅರ್ಜುನಗೆ ಬೋಧನೆ ಮಲ್ಪೋಡು ನಾಂಡ ಅಲ್ಪ ಲಡೈದ ಕಲಟ್ಟೆ ಆವಡುತ್ತಡು ತುಲೆ ಒಂಜಿ ಸಂದಿಗ್ಧ ಪರಿಸ್ಥಿತಿ ಅಲ್ಪ ಆ ಕಡೆಟ್ಲ ಸೈನ್ಯ ಉಂಡು ಈ ಕಡೆಟ್ಲ ಸೈನ್ಯ ಉಂಡು ಆ ಕಡೆತ್ತ ಸೈನ್ಯಲ ಅರ್ಜುನನ ಸಂಬಂಧಿಕೇರು ಈ ಕಡೆತ್ತ ಸೈನ್ಯಲ ಅರ್ಜುನನ ಸಂಬಂಧಿಕೇರು ಅಂಚಿತ್ತಿನ ಪೊರ್ತುಡು ಆಯೆ ಏಪ ನೆಕ್ ಲಡೈದ ಕಲಕ್ಕೆ ಜತ್ತಿ ಬೊಕ್ಕ ಅಲ್ಪ ಎದುರಿಡಿತ್ತಿನ ಏರಿಂದು ತುವರೆಚ್ಚಿ ಆಯನ ಎಂಚಿನ ಆಯನ ಕರ್ತವ್ಯದಾದವುಂಡು ಆಯ ಬೈದಿಂದ ಅವೇನು ಆಯ ಮಲ್ಪೊಡು ಅಂಚೆನೆ ಈ ಜೀವನ ಪನ್ಪಿನಂಚಿನ ಒಂಜಿ ಅಂಕದ ಕಲಕ್ ನಮತ್ತೆ ಜೈದ ನಮ್ಮ ಏರಿಯಾಗಳೈತೆ ಯಾಕಡೆ ಮೊಬೈಲ್ದ ವಿಷಯ ಬತ್ತನು ಅವು ಬತ್ತನು ಕೊರೋನಾದ ಬತ್ತನು ಪೂರ ಬತ್ತನು ಒವ್ವೇ ಬತ್ತುಂಡಲ ನಂಗೆ ಆ ಭಗವದ್ಗೀತೆದ ಸಾರೋನು ಪತೊಂದು ಪೋಣು ಅಂಡ ಬಗದು ಬದುಕಡು ಅಮ್ಮೆ ಸೈಪೆ ಬೊಡಿದಿ ಸೈಪುಡು ಪಲಯ ಸೈಪೆ ಆಯೆ ಒರಿ ಏನು ನೋಡು ಆಯೆ ಐಟ್ ಎತೋ ಕಡೆಟಿ ಯಾನು ಇಂಚೆನೆ ತೂತಿನ ಶ್ಲೋಕ ನೆನಪಾಗಿಡ್ಲ ನಂಗೆ ಪಾತೆರ ನೆನಪಾಪುಡು ನಿಕ್ಕು ಏರ್ಲ ಪಿರಾವ್ದು ದುಂಬುಡು ಏರ್ಲ ಉಲ್ಲೇದಿಂದ ದೈರೋಡಿ ಇವಲ್ಪಲ ಪೋಚಿ ದಾಯ ಬಂದಾಗ ಈ ಒರಿಯೆಂದೇನಿಲ್ಲ ಒರಿಯೇ ಬೈದಿನಿ ಈ ಒರಿಯೇ ಪೋಪಿನಿ ಬಜಿ ಕೈಟು ಬೈದಿನಿ ಬಜಿ ಕೈಟು ಪೋಪಿನಿ ಅವೇನು ಸುರುಟು ಎನ್ನಿ ಅನ್ನಂಡ ನಿಕ್ ಆತ್ಮವಿಶ್ವಾಸ ಬರ್ಪುಡು ಪನ್ಪಿನಂಚಿನ ಪಾತೆರ ಉಂಡತೆ ಇನಿತ್ತ ಜನಕುಲು ಇನಿತ್ತ ಜೋಕುಲು ಇನಿತ್ತ ಭಗವದ್ಗೀತೆ ನಂಗೆ ದಿಂಜ ಕೈ ತಳ್ಳುಂಡು ನಂಗೆ ಅವು ಏರು ಬೊಡ್ಡ ದಾದನೆ ಪನಾಡ ಇನಿತ್ತ ಕಾಲೋಡು ಭಗವದ್ಗೀತೆ ಅವು ಯೂಸಿಜ್ಜಿಂದು ಪನ್ಪಿನಕಲು ಉಪ್ಪೇರು ಅಂಡ ಯಾನು ಪನ್ಪೆ ಇನಿ ಅರ್ಧ ಪ್ರಾಯುಡು ಜುವದೆತ್ತೋರು ನಂಚಿನ ಅತ್ತಡ ಮದುವೆ ಸಾತ್ಗೆ ಡೈವರ್ಸ್ ಕೊರ್ಪಿನಂಚಿನ ಅತ್ತನ್ನ ಅಂಡ ఆయన ಆಸ್ತಿಗೆ ಬೋಡಾದು ವಲ್ಲುಬಾಡೋರು ನಂಚಿನ ಆ ಲಡಾಯಿ ಮಲ್ತೋರು ನಂಚಿನ ಆ ಜನಕುಲ್ನ ನಡುಟ್ಟು ನಿಜವಾದ ಆಕಲೆಗೆ ಶಾಂತಿ ತಿಕ್ಕೋಡು ಅಂದ ಆಯ್ಗೆ ಸಮಾಧಾನ ತಿಕ್ಕೋಡು ಅಂದ ఆయన ಮನಸ್ಸಿಗೆ ಧೈರ್ಯ ಬರೋಡು ಅಂದ ಆಯ್ಗೆ ಬದುಕನ್ನು ಎದುರಿಸವನಂಚಿನ ಸಾಮರ್ಥ್ಯ ಬರೋಡು ಅಂದ ನಂಗೆ ಭಗವದ್ಗೀತೆದ ಆ ಶ್ಲೋಕಲು ಆ ಪಾತೆರಲು ನಂಗೆ ಅವು ದೇವವಾಣಿ ಆದ ನಂಗೆ ತಿಕ್ಕೋಡು ಅಂತ ತೋಜು ಯಾನಿ ಏರು ಎಂದು ಗೊತ್ತಾವಡ್ರೆ ಅಲ್ಲಿ ಅಡೆ ಬರ್ತದೆ ಮನಸ್ಸಿಗೆ ಇತ್ತಿನಂಚಿನ ವ್ಯಾಯಾಮವನ್ನು ಶ್ರೀಕೃಷ್ಣ ಪೂರ ಪಂಡ್ಯ ಕೇವಲ ದೈಹಿಕವಾಯಿನ ವ್ಯಾಯಾಮ ದೇಹದ ಶಕ್ತಿಗಿತ್ತಿನಂಚಿನ ವ್ಯಾಯಾಮ ಎಂಚನ ಅಂಚನೆ ಮನಸ್ಸಿಗಿತ್ತಿನಂಚಿನ ವ್ಯಾಯಾಮನು ಆಚಾರ ಅಂದು ಬಂಡೆ ಅಂಚಾದ ಆಚಾರವೇ ಪ್ರಥಮ ಧರ್ಮ ಈ ಮನಸ್ಥಿತಿಗೆ ನಮ್ಮ ಆತ್ಮೋನ್ನತಿಗಿತ್ತಿನಂಚಿನ ಆಚಾರ ವಿಚಾರವನ್ನು ಪನ್ಯಂಚನೆ ಸಾಮಾಜಿಕವಾದಿತ್ತಿನಂಚಿನ ಒಂಜಿ ಕಟ್ಟುಪಾಡನ್ನ ಶ್ರೀಕೃಷ್ಣೇ ಗೀತೆಡು ಬಂತೆ ಅವೇ ವರ್ಣಾಶ್ರಮ ಧರ್ಮಗಳು ಏನು ಹಲೋ ಪರಿವರ್ತನೆ ಜಗದ ನಿಯಮ ಅಂತ ಅಂತೀರಿ ಅಂದೆ ಅಂಚೆನೆ ನಮ್ಮ ಈ ಪರಿವರ್ತನೆ ಜಗದ ನಿಯಮದ ವಾಸ್ತವ ವಿಚಾರ ಪಾತಿರ್ನ ನಮ್ಮ ಈ ಭಗವದ್ಗೀತೆ ಸ್ವಾತಂತ್ರ್ಯ ಬರ್ತಿನ ಬಕ್ಕ ಸಂವಿಧಾನದೊಟ್ಟಿಗೆ ಅವು ಮಿಳಿತವಾದ ಪೊಡಿತನು ಪಂಡ ಪ್ರತಿಯೊರಿನ ಬದುಕಡು ನ್ಯಾಯ ಅನ್ಯಾಯ ಧರ್ಮ ಅಧರ್ಮ ಎಂಚಿನ ಪಂಡದ ಐಟೆ ತೋಯ್ಪದನು ಕರ್ಮ ರಿಟರ್ನ್ಸ್ ಅಂತ ಪನ್ಪುನು ಆ ವಿಚಾರೋಡು ನನ್ನ ಒಂಜಿ ನೇನು ನಮ್ಮ ವಿಧಾನಸೌಧ ಉಲಾಯಿ ಪ್ರತಿಯೊರಿಯ ಒಂಜಿ ಭಗವದ್ಗೀತೆ ಕೊದ್ದು ಆ ಭಗವದ್ಗೀತೆ ಅಧ್ಯಾಯಗೆ ಒಂಜಿ ವ್ಯವಸ್ಥೆ ಮತ್ತು ತರಬೇತಿ ಕೊರ್ನುಂದಾಂಡ ಈ ರಾಜಕಾರಣಿಗಳು ರಾಜಕಾರಣ ದಾದ ಮನ್ಪೇರ್ ಪಂಡ ಅಕಲ್ನ ಜೋಕಲ್ನ ಅಕಲ್ನ ಮಕ್ಕಳು ಮರಿ ಮಕ್ಕಳು ಮೊಮ್ಮಕ್ಕಳು ಅಕ್ಲಿ ಮತ್ತೆ ಎಂಚಿನ ಬೋಡು ಆತ ಮಾತ ಮನ್ಪೇರೆ ತೂಪೇರ್ತುಲೆ ಪಂಡ ದಾದ ಪಂಡ ಇನಿತುಲೆ ಭಗವದ್ಗೀತೆ ಒಂಜಿ ಧರ್ಮಗೂ ಸೀಮಿತವಾಯಿನಂಚಿನ ಒಂಜಿ ಆ ಧರ್ಮ ಗ್ರಂಥ ಅತ್ತು